ವೇದವೇದ ಮತ್ತೆ ಕಾಂಡೆ ಕಾರ್ಯಕ್ರಮ ಅಂದ್ಕೊಂಡ ಬೈಯರು ಬರ್ಪೇರು ಅಂಡ ಕಾದಾರಡ ಇನಿ ಪಂಡ ಎಲ್ಲೇ ಬರ್ಪೇರು ಅಂದು ಪಂಚಿನ ಪಾತ್ರೆಗ ಜನಕ್ಕಲು ಪಾತ್ರೆ ಒಂದು ಪುಣಂಚಿನ ವಿಚಾರ ಅಂಡಲ ಇನಿ ಖುಷಿ ಪಡಂಚಿನ ವಿಚಾರ ಇಂಜಿನ ಪಂಡ ಕಾಂಡೆ ಅಂದು ಪಂಡ ಅಂಡಲ ಬಯ್ಯ ಅಂತ ಮನದನಿ ಬರ್ಪುಣಂಚಿನ ಕಾದರಕ್ಕೂ ವೇದವ್ಯಾಸ ಕಮ್ಮತಿರಕ್ಕೂ ವಿಜಯ್ ಚೌಧರಿಗೂ ಸಮಯಕ್ಕೆ ಸರಿಯಾದ ವೈದ್ಯರಿಂದ ಅಂಡ ಈ ತುಳು ಸಿನಿಮಾ ಚಿತ್ರರಂಗಕ್ಕೆ ನಮ್ಮ ಪೂರ ಒಟ್ಟಾದ ಮನ್ಕೊಡ ಬೇರೆ. All teams alert. Force is on the way. Over and out. ಬರ್ಪೆಂದು ಗೊತ್ತಿತ್ತನು ಆಂಡ ಇಂಚ ಬರ್ಪೆಂದು ಗೊತ್ತಿಚ್ಚ ವಿಷಯದಾದನ ಹೊಸತ್ತೆ ನಾಡ್ದೆ Because all of the stuff how I will play in YouTube. Urugu Bakari Shobaji Undabari Kautunani Kori. Oh my god, I'm sorry. This is a new glory. ಒಂದು ಮಾತಮೂಲು ನಡಪ್ಪುಣು ಪಂಡೆ ಅನ್ನದಾನ ನಮ್ಮ ಪಿಕ್ಚರ್ಗೆಲ್ಲ ನಿಕ್ಲ ಪಿಕ್ಚರ್ ಅದು ವ್ಯತ್ಯಾಸ ಬಂದ ನಿಕ್ಲ ಹೀರೋ ಏರು ವಿಲನ್ ಏರು ಗೊತ್ತಾಪು ನಮ್ಮ ಏರು ವಿಲನ್ Shobaji Undabari Kautunani Kori. Oh my god, I'm sorry. This is a new glory. ಅವು ನಿರ್ಧಾರ ಮಲ್ಪನು ಜಾನಕುಲತೆ